ಹಾಯ್ ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತು ಎಂಚಲ್ಲದು ಸೌಖ್ಯಲ್ಲ ಇರುತ್ತೆ ಯಾನಿನಿ ಇನಿಚೆ ಕುಡ್ಲಾಡ್ದು ಚೆನ್ನೈಗೆ ಓಡುಂದಿಲ್ಲ ಚೆನ್ನೈ ಹಿಡ್ದು ಬೊಕ್ಕ ಸೀಕ್ರೆಟ್ ಎಲ್ಲದ ಲಾಗಡ್ ಪನ್ಪೆ ಓಕೆ ಇನಿತ್ತ ಸೀದೆ ನನ್ನ ಫ್ರೆಂಡ್ ನಿಲ್ಲಡೆ ಪೋಂದುಲ್ಲ ನಮ್ಮ ಕುಡ್ಲ ಮ್ಯಾಂಗ್ಳೂರು ರೈಲ್ವೆ ಸ್ಟೇಷನ್ ಹಿಡ್ದು ಚೆನ್ನೈ ರೈಲ್ವೆ ಸೆಂಟ್ರಲ್ಗೆ ಪೋಂದುಲ್ಲೆ ಒಂಚೂರು ಎಲ್ಲಿಯ ಬ್ಲಾಗ್ ಉಂದು ಬೊಕ್ಕ ಎಲ್ಲದ ಬ್ಲಾಗ್ಡು ನಿಕ್ಲೆಗೆ ಸರ್ಪ್ರೈಸ್ ಉಂಡು. ಓಕೆ ಈ ವ್ಲಾಗ್ನ ಒಲ್ಲ ಸ್ಕಿಪ್ ಮಲ್ಪಡೇವೆ ಸ್ಟಾರ್ಟ್ ಹಿಡ್ದು ಲಾಸ್ಟ್ ಮುಟ್ಟ ತೂಲೆ ನಿಕ್ಲೆಗೆ ಒಂದು ಇಷ್ಟ ಆಪುಂಡು. ಓಕೆ ನಾನು ನಿಕ್ಲೆಗೆ ಮಸ್ತ್ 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 ಸರ್ಪ್ರೈಸ್ ವ್ಲಾಗ್ ಪಾಡೋ ಒಂದು ನಿಕ್ಲಿ ಎನ್ನೆರ್ನೇ ಬಲ್ಲಿ ಆನ ಮನೆ ಇಡೀ ನಿಕ್ಲೆಗೆ ಯಾನು ಓಲ್ ಪುರ ಪೋಪೆ ಅಲ್ತ ಪುರ ಬ್ಲಾಗ್ ನಿಕ್ಲೆಗೆ ಮಲ್ತು ಪಾಡುವೆ ನಿಕ್ಲಿ ಇಲ್ಲಡ್ಕುಲು ಒಂದೆ ಪುರ ಬ್ಲಾಗ್ನು ತೂವೊಂದು ಬಲ್ಲೆ ಇಂಚೆನೆ ಸಪೋರ್ಟ್ ಮಲ್ತಂದಪ್ಪಲೆ ಮೋಕೆ ಮಲ್ತಂದಪ್ಪಲೆ ನಿಕ್ಲೆನ ಸಪೋರ್ಟ್ ಇತ್ತಿನಿಟ್ಟು ಯಾನು ಇತ್ತು ಮುಟ್ಟ ಲಾಗ್ ಮಲ್ತು ಪಾಡ್ರೆ ಅಷ್ಟು ಸಾಧ್ಯ ಅಂಡ್ ಓಕೆ ಇಂಚೆನೆ ನಿಕ್ಲ ಮೋಕೆ ಅಪ್ಪಡೆ ಇಂಚೆನೆ ಸಪೋರ್ಟ್ ಉಪ್ಪಡೆ ಬೊಕ್ಕ ಮಸ್ತ್ ಜನ ಕಮೆಂಟ್ ಮಲ್ತಂದುಲ್ಲಾರೆ ನಿಕಲ್ನ ಜೋಕುಲು ಏನ ಡ್ಯಾನ್ಸ್ ತೂದು ಖುಷಿ ಆಪೇರಂದು. ಓಕೆ ನೆಕ್ಸ್ಟ್ ಟ್ರೈ ಮಲ್ಪೆ ಓಕೆನಾ ಇತ್ತ ಒಂಚೂರು ಮಂಡೆ ಬೆಚ್ಚಿಡುಲ್ಲೆ ಬೊಕ್ಕ ಟೆನ್ಷನ್ ಉಲ್ಲೆ ಬೊಕ್ಕ ಹೊರ ಕನ್ಫ್ಯೂಸ್ಡ್ಲ ಉಲ್ಲೆ. ಓಕೆ ನೆಕ್ಸ್ಟ್ ರೀಲ್ಸ್ ಫುಲ್ಲು ಡ್ಯಾನ್ಸ್ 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 ಆಂಡ ಹೆಂಗೆ ಡ್ಯಾನ್ಸ್ ಬರ್ಪುಜಿ ಅವನಿಗೆ ಗೊತ್ತುಂಡುಂದೇನು ಏನು ಹೆಂಗೆ ಡ್ಯಾನ್ಸ್ ಬರ್ಪುಜಿ ಅಂದು ಪಕ್ಕಡೆ ಎಂಜಡೆ ಈಗ ಒಂಚೂರು ಎಂಚ ನೆನಪೇರೇಗೆ ಕೊಲ್ಪು ಡ್ಯಾನ್ಸ್ ಮತ್ತು ಓಕೆ ನಮ್ಮ ಇತ್ತ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಸ್ಕಿಪ್ ಮಲ್ಪಚ್ಚಿ ಇಂಚೆನೆ ಮೊಕ್ಕೆ ಮಲ್ತಂದುಪ್ಲೆ ಹೊಸ ತೇರಂಡಲ್ಲ ವೀಡಿಯೋ ತೊಗೊಂಡಿದ್ದಾರಡ ಪ್ಲೀಸ್ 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 ಸಬ್ಸ್ಕ್ರೈಬರ್ ಅಲ್ಲಿ ಓಕೆ ಬಳಿ ಪೊಯ್ ಸ್ಟಾರ್ಟ್ ಮಲ್ಪುಗ ಅದೇ ತೂಪರಿ ಪೊಯ್ಯಿ ಬಲ್ಲಿ ಬಲ್ಲಿ ಯೂಚುವಡ ಪನ್ ಏತೆ ಜ್ಯೂಸಿಗೆ ಏಟ್ ಹಾ 50 ರೂಪಾಯಿ ಕೊಡ ఈ రేపర్ దించమంటుందుల్లరి రేపర్ దించమంటుందుల్లారు ನಾನು ಒಂತಿತ್ತಿನತ್ತ ಅಂದ ಥ್ಯಾಂಕ್ಸ್ ಅವೇ ಇಂದಕ್ಕೋ ಉಂಪುನಾಗ ಇಟ್ಕೋ ಹುಷಾರಾವಳಿ ಬಕೆನ್ಸಿನ ಬರ್ಪ ಅಂಕಲ್ ಬಾಯ್ ನಾನೆಲ್ಲ ಬರ್ತಾವೆ ಭಯ್ಯ ಉಂಡತ ಕಿಸೆ ಭಯ್ಯ ಉಂಡತೆ ಕಿಸೆ ತಿರಿಲ್ಲ ಕಿಸೆ ಯಾನು ಕುಡ್ಲಾಡ್ದು ಚೆನ್ನೈಗೆ ಹೋಗ್ತದೆ ಟ್ರೈನ್ ಉಳ್ಳೆ ಪಾಡೆ ರಾತ್ರಿಗೆ 11:45 ಟ್ರೈನ್ ಹಿಡ್ಕೊಂಡು ಮತ್ತೆ ಗಂಟೆ ಒಂಜ ಒಂದು ಬರ್ತೇನೆ ಮಧ್ಯಾಹ್ನ ಮಧ್ಯಾಹ್ನ ಒಂದು ಭಾರಿ ಲಾಂಗ್ ಒಂದು ಎಗ್ ಬಿರಿಯಾನಿ ತಿನ್ನೊಂದು ಲಾಗ್ ಮಲ್ಪಜಿಂದೇನು ದಿತ್ತೆ ಬೊಕ್ಕಲ ಮಲ್ತೊಂದುಲ್ಲ ದಾಪಂಡ ಮಸ್ತ್ ಡಿಸ್ಟರ್ಬೆನ್ಸ್ ಉಂಟು ಅಂಡೆ ಮಿತ್ತು ಟಾಪ್ ಹುಡುಕಿ ದಾಲಕ್ಕೇನು ಪಾತೇರ್ನಿಯ ಅಂಚ ಒಂಜೆ ಚೂರು ಗೊತ್ತಿನ ನಡೆ ಪೊಯ್ ಬೊಕ್ಕ ನಿಲ್ಲಿಗೆ ಸಿಕ್ಕು. ಓಕೆ ಮನಸ್ಸು ಮಲ್ತೊಂದಿಲ್ಲ ನಾನು ಎಗ್ ಬಿರಿಯಾನಿ ತಿಂತೀನಿ ಫಸ್ಟ್ ಟೈಮ್ ಟ್ರೈ ಮಲ್ತೊಂದಿಲ್ಲ ಎಡ್ಡೆ ಉಂಟು ತೊಂದರೆ ಇಚ್ಚಿ ತಕೊಂಡೊಂಜಿ ಕಡ್ಲೆದೆ ತೊಂದೆ ಕಾರಡು ಬೈರಿ ಏರಿಯಾದ
ನಮ್ಮ ಕುಡ್ಲದ ಮಲ್ಲಿಗೆ ಮಾರ್ತೀಕ ನಾನು ಓಡಲು ಇರ್ತೀನಿ ಚೆನ್ನೈಗೆ ಬೈದಿಂದ ಯಾನು ನನ್ನ ಮಗನ ಬುರ್ದು ಬೈದ ಮಸ್ತ್ ಬೇಜಾರದ ಸಂಗತಿ ಕೋಡೆ ರಾತ್ರಿ 11:45 ಟ್ರೈನ್ ಮಿತ್ತರ್ದೆ ಇತ್ತ ಬೈಯಲ್ಲಿ 4 ಗಂಟೆ ಗೊತ್ತೇತೀನಿ ಒಂಚೂರು ಲಾಂಗ್ ಒಂದು ಟೈಮಿಂಗು എനിക്ക് ಬೇತೆ ಟಿಕೆಟ್ ತಿಕ್ಕಿಚೆಂಗೆ ಬೇತೆ ಟ್ರೈನ್ ಮತ್ತೆ ಫ್ರೆಂಡ್ ಫ್ರೆಂಡ್ ಬೈದು ಜರಿ ನೀ ರಾತ್ರಿ ಎಪ್ಪಿದಾಡುವಲ್ಲ ಅಲ್ಲೆಲ್ಲ ಕಾಂಡೆ ಬರ್ಪಲ್ಲೆ ಅಂಚ ಅಂತ ಬೋರ್ ಹಾಕೊಂಡು ಇಲ್ಲದಕ್ಕೂ ಅಂತ ಬಿಸಿ ಇಲ್ಲ ಅಟಿಲಿ ಅಂಚ ಎಲ್ಲ ವರ್ಮ ಗಂಟೆಗೆ ಎಂಕುಲು ಮಲೇಷ್ಯಾಕ್ಕೆ ಒಂದಲ್ಲ ಆಜು ವರ್ಷ ಹೊಡೆದು ಬೊಕ್ಕ ಸೊ ಲಾಂಗ್ ಟೈಮ್ ಮಸ್ತ್ ಮಿಸ್ ಮಾಡ್ತಂದಿಲ್ಲ ಯಾನು ನಮ್ಮ ಕುಡ್ಲಾನು ಫ್ಯಾಮಿಲಿ ಫ್ರೆಂಡ್ಸ್ನಕ್ಲೇನು ಊರು ಫಸ್ಟ್ ಆಫ್ ಆಲ್ ನಮ್ಮ ತುಳುನಾಡು ಮಸ್ತ್ ಮಿಸ್ ಮಾಡ್ತಂದಲ್ಲಿ ನಾನು ಅಂಚಿನ ಒಂಜಿ 2 ವರ್ಷ ಗಾಳಿ ಇಚ್ಚಿ ನಮ್ಮ ತುಳುನಾಡು ದೈ ಮರ ತುಯರು ತಿಕ್ಕುಜಿ ತಲಕಾಯ್ದ ದೈ ತುಯರು ತಿಕ್ಕುಜಿ ನಮ್ಮ ಊರ್ದ ಗಾಳಿ ತಿಕ್ಕುಜಿ ನಮ್ಮ ಊರ್ದ ಮರ ಮಟ್ಟಲಿಚ್ಚಿ ನಮ್ಮ ಊರ್ದ ಜನಕುಲು ಪಣ ಒಂಜಿ ಇದಂತ ಫೀಲ್ ಇಕ್ಕುಜಿ ಕುಡ್ಲಾಗ ಮಸ್ತ್ ಮಿಸ್ ಮಾಡ್ತಂದ್ರೆ ಮಸ್ತ್ ಪಂಡ ಮಸ್ತ್ ಕೊಡೆ ರಾತ್ರಿ ಬಂದಾಗನೆ ಮಸ್ತ್ ಸ್ಯಾಡ್ ಆಗುತ್ತದೆ ಒಂಜಿಗಟ್ಟಿಟ್ಟು ಮಗನ ಬುರ್ದು ಬರೋದಿಲ್ಲ ಒಂಜಿಗಟ್ಟಿಟ್ಟು ಅಮ್ಮ ಇದೊತ್ತು ಫಸ್ಟ್ ಏನು ಪೋನಾಗ ಫಸ್ಟ್ ಹೆಂಗೆ ಫೀಲ್ ಆಗ್ತೀನಿ ಅಮ್ಮಲ ಪಪ್ಪಲ ಇದೊಂದು ಸ್ಪೆಷಲ್ ಆದ ಮಗೆ ಪುಟ್ಟಿಬೇಕ ಮಗನ ಎತ್ತೆ ಮಗನ ಮೊನ್ನೆ ನಾನು ವಾಟ್ಸಪ್ ತಗೋದು ವಿಡಿಯೋ ಕಾಲ್ ರಿಯಲಿ ಇಂಚ 3 ಇಯರ್ ಆಪುಜಿ ನಮ್ಮ ಮೇಯ್ತ ಟಚ್ ಮಲ್ಪರೆ ಜೊತೆ 2 ವರ್ಷ ಬುರ್ದು ಕುಳ್ಳಾಡಬುಂಡು ತೂಕ ದೀಲಕ ಆಗುಂಡು ಅಂಚ ಎಲ್ಲ ರಾತ್ರಿ 1 ಗಂಟೆಗೆ ಫ್ಲೈಟ್ 9 ತಾರೀಕಿಗೆ ಏಪ್ರಿಲ್ 9 ಪಿದಾಡ್ರೆ 1 ಗಂಟೆಗೆ ಬೊಕ್ಕ ನಾನು ಅನಿಕ್ಲಿಗೆ ಎಲ್ಲ ಏರ್ಪೋರ್ಟ್ ತಿಕ್ಕುವೆ ಓಕೆ என் கடைக்கு ஒரு வயசானவங்க வருவாங்க ஏமா அது பாலாஜி கிட்ட வெட்டிக்கிறேன் முன்னாடி சத்தியகிட்ட வெட்டிச்சு அதுக்கப்புறம் பாலாஜி கிட்ட வெட்டிக்கும் இது என்னடி சொல்லு ಚಿಕನ್லாம் ಚಿಕನ್ ವರುವಲ್ ವರುವಲ್ ಪಂಡಾಕಲೆ ಗೊತ್ತಾಗುಜಿ ಚಿಕನ್ ಕರಿ ಗ್ರೇವಿ ಮಟನ್ ಕರಿ ಓಕೆ ಲಕ್ಷ್ಮಿ ಈತ ಖಾಲಿ ಆಯ್ತು ಪೂರ ಎಂಕ್ ಬಾರ್ದಲ್ಲಿ ಲಕ್ಷ್ಮಿ பாலாஜி ஹாய் சொல்லுங்க வைஷ்ணவி இந்தா கொடுக்குறேன் ஆமா பூரா ವನಸ ಅದು ಕುಲೊಂದೇರು ಪೂರ ಎನ್ನ ವನಸ ಆವೊಂದುಂಡು ಹೆಂಗೆ ನೆನಪೇಜಿ ವಿಡಿಯೋ ತಪ್ಪರೆ ಓಕೆ